ದೆಕ್ಕೊಂದಿಲ್ಲ. ಓಕೆ, ರೆಡಿ, ರೆಡಿಯಾ? ದ್ರಾಕ್ಷಿ ತಿಂತೀರಾ? ಕಳ್ಳಿ. ಏರ್ ಪೋಕ್ರಿ ಮಲ್ಪುನ ಅತ್ತೆ ಇಂಚಿನ ಕ್ಯಾರೆಟ್ ಅಲ್ಲ ಮಲ್ಪುನ ಕೈಟ್ ಪೂಜಿಲೆ. ಅಯ್ಯಯ್ಯ, ಅದೆತ್ತದ ಹಾಕಿ ನಾವೇನು ಕಣ್ಣಯ್ಯ ಸಾನು ಓಲ್ ಕೇರೆ ಅಂದೆ ಕಡೆ ಒಂಜಿ ಅದನ್ನು ಚೀ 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 ಪನ್ನೊಂತುಂಡು. ಪೂರ ಪಾಡು, ಒಂಜಿ ಒಂಜಿ ತಿನ್ನಿ, ಒಂದು ವಾರ ತಿನ್ನಿ. ಪೂರ ಪಾಡೋಟಾ ಪೂರ್ಣ. ಹಾ, ಈತಿ ಯಾವ ತಿನ್ನೆ ಇತ್ತು first. Hi but family guys, good morning ಮಾತಿರಗ್ಲ. ಸನ್ನಿ, hi monthly. Hi. Hi. ಇನಿ ನಮ್ಮ ಸಾನಿನೊಟ್ಟಿಗೂ ಒಂಜಿ outdoor cooking the video. ಅವೇ ಓ ಸಾನ್ವಿ ರೆಸಿಪಿನಿ? ಕ್ಯಾರೆಟ್ ಹಲ್ವಾ. ಕ್ಯಾರೆಟ್ ಹಲ್ವಾ. ಇನ್ನು ಕ್ಯಾರೆಟ್ ಹಲ್ವಾದ ರೆಸಿಪಿ ಮಲ್ಪನೆ ಇಲ್ಲ ಎಂಕುಲು. ಚೂರು ಜಾಗ್ರಿ ಪಾರ್ದೆ ಮಲ್ಪನೆ ಎಂಕುಲು. ಶುಗರ್ ಬುಡ್ಚೈತಿ ಸಾನ್ವಿ? ಶುಗರ್ ಬಚ್ಚಿ. ಹಾ, ಜಾಗ್ರಿ ಎಡ್ಡತೆ. ಜಾಗರಿ. ಅಂದು ಸೊ ಜಾಗ್ರಿ ಪಾಡ್ತೀನಿ ಮಲ್ಪುವ. ಇಂಥ ವಿಡಿಯೋಗೆ ಲೈಕ್ ಮಲ್ಪಲಿ, ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಲಿ ಬನ್ನಿ. ತಕ್ಕ. ಲೈಕ್, ಲೈಕ್ ಬನ್ನಿ, ಲೈಕ್ ಬನ್ನಿ. ನಾಚಿಗೆ ಸಾನకు ಲೈಕ್ ಮಲ್ಪಲಿ ಬನ್ನಿ. Share. Share. Subscribe. ತಕ್ಕ. ಹೆಂಗಿದೆ? ತಕ್ಕ. Like, share, subscribe ಮನ್ಪ್ಲೆ guys. ಇದು ನಮ್ಮ outdoor video start ಮನ್ಪುಗ. ಅತ್ತೆ ಸಾನು, ಸಾನ್ವಿ, ಕ್ಯಾರೆಟ್ ಹಲ್ವಾಗ್ ದಾದ ಬೋಡು? ಹಲ್ವಾ. ಕ್ಯಾರೆಟ್ ಹಲ್ವಾಗ್ ಕ್ಯಾರೆಟ್ ಬೋಡತ್ತೆ. ಕ್ಯಾರೆಟ್. ಕ್ಯಾರೆಟ್ ಕನ್ಪರ. Carrot, carrot. Carrot ಅತ್ತೆ ಸಾನು. ಆ. ಯಾವ್ದೇ? ಅದು ತಗೊಂಡು. ಯಾವತ್ತೆ ಬಾಕಿ ಕೊಡ್ಲಿ? ಎಂಚ ಬಾಕಿ ಕೊಡ್ಲಿ? ಎಸ್, ನಮ್ಮ ಗೈಸ್ ನಕ್ಲಿ carrot. Carrot. Carrot halwa ತಿಂದ್ರೆ ಬಲ್ಲೆ ನನ್ನೆ. ಚಿನ್ನದವಳ. ಅಂದ್ ಪೂರ ಬಳೆ. ಪದಬಲ. Bye bye. ಪೊಯ್. S. Carrot. Carrot, carrot, carrot ಬೇಕಾ? ಕ್ಯಾರೆಟ್ ಸಣ್ಣ ಕ್ಯಾರೆಟ್ ಅಂತ ಅನ್ಪರೆಂಡು. ತಿನ್ನದೊಂದು. ದೆಕ್ಕೊಡತೆ. ಹ್ಮ್. ದೆಕ್ಕೊಡತೆ. ಹ್ಮ್. ಪೋಯಾ ಮಿತ್ತು ಪೋಯಾ? ಹ್ಮ್, ಒಂದು. ಗೈಸ್, ಎಂಕುಲು ಬತ್ತಾ ಮಿತ್ತ ಒಂಜಿ ವಿಡಿಯೋ ಮನ್ಪರೆ. ಎಂಗಲ್ನ ಸಾನ್ ಬಾಬಾ ರೆಡಿ ಉಲ್ಲೇರು. ಪೂರ ಇಂಗ್ರೀಡಿಯೆಂಟ್ಸ್ ಒಟ್ಟುಗು ಕುಲ್ದೇರು. ಓ ಇಂಗ್ರೀಡಿಯೆಂಟ್ಸ್ ಪಾಡುವ ನಮ್ಮ ಕ್ಯಾರೆಟ್ ಹಲ್ವಾಗ್ ಬಂದ ಆರ್ಡನೆಕ್ ಏನ್ಗಿತ್ತೆ. ಗೈಸ್, ಎಂಗಲ್ನ ಸಾನ್ ಬಾಬಾ ಪೂರ ಇಂಗ್ರೀಡಿಯೆಂಟ್ಸ್ ನಡುಟು ಕುಲ್ದೇರು. ಸಣ್ಣ ಅದು ಅದು ಮತ್ತೆ ಪಾಡುವ ಪನ್ಲೆ ನಮ್ಮ ಗೈಸ್ ಮಕ್ಳಿಗೆ. ತುಪ್ಪ. ತುಪ್ಪ, ಅಯ್ಯೋ. ಅಯ್ಯಯ್ಯೋ, ಬೂರುನೆ. ಪುದುದ. ಒಂದು ತುಪ್ಪ, ಬೊಕ್ಕ ಬೆಲ್ಲ. ಬೆಲ್ಲ. ಅವು ಗೊತ್ತುಂಡ ತಿರುಗು? ಬೊಕ್ಕಂದು ಪೇರು. ಕ್ಯಾರೆಟ್. ಹಾ, ಪೇರು. ಬೊಕ್ಕ, ಬೊಕ್ಕ ದಾದೆ? ಯಾನೆ. ಹಾ, ಪಲ್ಲೆ ದಾದ ಮಾತೊಂಡಾಯ್ತು. ಒಂದು ಬಾತಂಡು, ಒಂದು ಕಲ್ಲದ. ಹಾ, ದಾದ ಮಾತೊಂಡು? ಒಂದು ಬಾತಂಡು. ದ್ರಾಕ್ಷಿ. ದ್ರಾಕ್ಷಿ. ಬಾದಾಮ್. ಬಾದಾಮ್. ಬೀಜ. ಬೀಜ. ಎಳ್ಳು. ಎಳ್ಳು. ಎಸ್, ಅಂಚನೆ ಮೂಲ್ ಕ್ಯಾರೆಟ್ ನೆಗಲ ಸಾನ್ ಬಾಬಾ ಶೋಕ್ ಮಂತ ದೆಕ್ಕೊಂದುಲ್ಲ ಇರ್ತಲೆ. ಅದೇ ಸಾನು, ದೆಕ್ಕದ ಜೊತೆ ದಾದ ಆಪುಂಡು? ಬಂದಾಯ. ಹಾ, ಬಂಜಾಯ ಆಪುಂಡು. ಅಂಚ ಅದು ದೆಕ್ಕೊಂದುಲ್ಲೇರ್ ಎಂಗನ ಬಾಬಾ ಶೋಕ್ ಮಂತ್ ನೀಟ್ ಮಂತದ ದೆಕ್ಕೊಂದುಲ್ಲೇರ್. ಓಕೆ, ರೆಡಿ, ರೆಡಿಯಾ? ದ್ರಾಕ್ಷಿ ತಿಂತೀರಾ? ಕಳ್ಳಿ, ಕಳ್ಳಿ ಕುಳ್ಳಿ. ಸರಿ ಗೈಸ್, ಈತ ನಮ್ಮ ಮಲ್ಪುಗ ಒಂಜಿ ಕ್ಯಾರೆಟ್ ಹಲ್ಪನ್ ಮಲ್ಪುಗ. ಎಂಚ ಮಲ್ಪುನ ತೂಕ. ಇದೆ ಕ್ಯಾರೆಟ್ ಅನ್ ಪೂರ ದೆಕ್ಕದಾಂಡ್. ನನಗೆ ಒಂದೇನು ಕಟ್ ಮನ್ಪುಡು. ಕಟ್ ಮನ್ಪು ಸನ್ನಿ. ಎಸ್, ಎಂಚ ಈರ್ ಕಟ್ ಮನ್ಪುರ, ಏನ್ ಮನ್ಪುಡ? ಇವ. ಯಾನ ಮನ್ಪೆ? ಹಾ, ಇರ ಕೈ ಆಯ ಆಪುಂಡತೆ. ಇತ್ತೆ ಎಂಕಲ್ದ ಮುಲ್ಪ ಪೆರಸುನ ಇಜ್ಜಿ. ಐಕ್ ನಮ್ಮ ನೆಟ್ಟೆ ಪೆರಸೋಡು. ಇಂಚ ಇಂಚ ಲೈಕ್ ಮಂತದ್ದು. ಅತ್ತೆ ಸಾನು, ಎಂಚ ಮಪ್ಪುಡು? ಸರಿ, ಎಂಕುಲು ಸ್ಮ್ಯಾಶರ್ ಪೆರಸೊಂದಿಲ್ಲ. ಆಯ್ತಾ? ಚೂಲಿನ ಪೂರ ದೆಪ್ಪುಕ ಫಸ್ಟ್ಗೆ. ಅತ್ತೆ ಸಾನು, ಪನ್ಲೆ ನಮ್ಮ ಗೈಸ್ ನಕ್ಲೆ ಪನ್ಲೆ. ಹಾ, ಪನ್ಲೆ ಗೈಸ್ ನಕಲ್ಲೆ, ಚೂಲಿ ಬರ ದೆಪ್ಪುಕ ಬನ್ನಿ. ಸುಳ್ಳದ ಪುಗ. ಅಂದ್ ಕ್ಯಾರೆಟ್ ಹಲ್ವಾ ಮಲ್ಪರಂಡತೆ. ಒಂದು. ಅಂದ್ ನೆನ್ ಪೂರ ದೆತ್ತದು ಲಾಯಕ್ ಮಂತದ್ದು ಕಟ್ ಮಾಪುಗ. ಅತೆ ಬನ್ನಿ. ಹಾ, ಒಂಜಿ ಗೈಸ್ ನಕ್ಲೆ ಒಂಜಿ ಪದ್ಯ ಅನ್ನಿತಕ ನಮ್ಮ. ಓ ಪದ್ಯ ಅನ್ಪರ? ಎಕ್ಕ ಸಕ ಪದ್ಯ ಅನ್ನಿ. ಅಕ್ಕಸಿಕ್ಕ. ಎಕ್ಕ ಸಕ್ಕ, ಎಕ್ಕ ಸಕ್ಕ ಪದ್ಯ ಬನ್ನಿ. ಸಪ್ಪಲು ಒಂದು. ಹಾ? ಅಯ್ಯೋ ದೇವ, ಪದ್ಯ ಅನ್ನಿ, ಪದ್ಯ ಬನ್ನಿ. ಹ್ಮ್, ನಿಂಗೆ ನಾಲ್ಕು ಎರಡು ದಮನ್ ತೊಂದಿಲ್ಲ ಮೂಲು. ಚೂರು ಚೂರು ಯಾವತಿ? ತಿನ್ನವು. ಹಾ, ಇದು ತಿನ್ಪಾರಾ? ಹ್ಮ್. ಇರಗ್ ಇಷ್ಟನಾ ಕ್ಯಾರೆಟ್ ಅಲ್ವಾ? ಹ್ಮ್. ಅಂದ್ ಏತ್ ಇಷ್ಟ? ರಡ್. ರಡ್ಡ್ ಇಷ್ಟನಾ? ಇರಗ್ ಏಪಲ್ ರಡ್ಡ್ ಇಷ್ಟನಾ? ಇಷ್ಟ. ಹಾ? ಒಂದು. ಹಾ, ಅಂದೆ. ಅಯ್ಯೋ. ಅಯ್ಯೋ. ಬೂದಿ. ಬೂದಿನಿ ಶೇ. ಅಯ್ಯೋ. ಅಯ್ಯೋ. ಬೂದಿ. ಅಯ್ಯೋ. ಅಂದಕ್ಕ. ಇದು ಕೊಡ್ಲೆ. ಅಂದ ಒಂಜಿನ. ಒಂಜ. ಇರ್ ಪೋಕ್ರಿ ಮಲ್ಪುನ ಅತ್ತೆ ಇಂಚಿನ ಕ್ಯಾರೆಟ್ ಅಲ್ವಾ ಮಲ್ಪುನ? ಹಾ, ಪೋಕ್ರಿ ಮಲ್ಪುನ, ಕ್ಯಾರೆಟ್ ಅಲ್ವಾ ಮಲ್ಪುನ? ಕೂಸುಲ. ಈರ್ ಗೂಸೊಚ್ಚಿ ಇಂಚ ಗೂಸುನ್ನಾನ್ ಸೊಂಕಾಂದ್ ಎಂಚ ಸೊಂಕಾಂದ್ ತೆಗಿಲಿಗ ನೆಕ್ ಪಾಡ್ಗ ಪೆರೆಸದತೆ ಪೆರೆಸದ್ ಪಾಡ್ಗ ಸಾನಂತ್ಲೆ ಒಂದು ಕಜೋ ದಕ್ಲಿ ಮಗ ಅಂಚಿ ತಾರದ ಮೊದಲು ಪಾಡ್ಲಿ ಎಂಗಲ ಸಣ್ಣ ಬಾಬುತಲೆ ಪಾಡೊಂದಿಲ್ಲ ಇರುತ್ತೆ ಕಜಾವನು ಕೈಟ್ ದೊರ್ಪಲಿ ಮಗ ಕೈಟ್ ಪೂಜಿಲೆ. ಹಾ ಎಸ್ ಪೂಜಿಲೆ. ಕೈಟ್ ಪೂಜಿಲೆ. ಅಯ್ಯಯ್ಯ ಅದೆತ್ತದ ಹಕ್ಕಿ ನಾವೇನು ಕಣ್ಣೆಯ ಸಾನು ಕಣ್ಣೆ ಮೇಲೆ ಕಣ್ಣೆ ಕಣ್ಣೆ ಮಗ ಅವ್ ಕಣ್ಣೆ ಕಣ್ಣೆ ಕಟ್ಕೊಂಡು ಕೊಡು ಕ್ಯಾರೆಟ್ ಅಲ್ವ ಲೇಟ್ ಹಾಕೊಂಡು ಬೇಗ ಕಣ್ಣೆ ತಿಳಂಗಲ್ಲ ಬಾಲೆ ಕಜಾಯ ದಕ್ಲೆ ಒನ್ನಾಗ ಆಯ್ತಾ ಒಂದಿಲ್ಲ ಮನೆಲ್ಲ ದಕ್ಕಿನಿ ಆತೆ ಕಣ್ಣೆ ಕಣ್ಣೆ ಏ ಪೋಕ್ರಿ ಸಾನು ಯಬ್ಬಾ ಒಂದೇನೈತೆ ಒಚ್ಚೋಡೆ. ಬಚ್ಚಿ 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 ಅಂತಲೇ ತುಲೆ ಎಂಗಲ್ಲ ಸಾನ್ ಬಾಬಾ ಒಂಜಿ ಮಲ್ಪರೆ ಪೋದು ರಡ್ಡು ಮನ್ಪುಯೆರ್ ಅತೆ ಅತೆ ಬಾಬಾ. ಗೈಸ್ ತುಲೆ ಎಂಗಲ್ಲ ಸಾನ್ ಬಾಬಾದ ಕ್ಯಾರೆಟ್ ಪೂರ ಮೂಡ್ದಾಂಡ್ ಇತ್ತ ಸ್ಮ್ಯಾಶ್ ಮಂತೊಂದುಲ್ಲೆರ್ ತುಲೆ. ಹಾ ಆಯ್ತಲ್ಲ ದಾದ ಪಾಡ್ದಾರ್ ಸಾನ್ವಿ ದಾದ ಪಾಡ್ದಾರ್ ತುಲೆ ಎಂಗಲ್ಲ ಸಾನ್ ಬಾಬಾದ ಪೊಸ ನ್ಯೂ ಸ್ಟೈಲ್ ದ್ರಾಕ್ಷಿ ಪೂರ ಪಾಡ್ದೇರ್ ನೆತ್ತಲೈ ತೋಜೊಂದುಪ್ಪು ನಿಕ್ಲೆಗ್ ಅತೆ ಸಾನು. ಬೆಲ್ಲ ಪಾಡ್ದಾರು ಬಕ್ಕ ದಾದ ಪಾಡ್ದಾರು ಬಕ್ಕ ಬಕ್ಕ ಹೆಂಗಿದೆ ಹೆಂಗಿದೆ ಪಿಷ್ಕಾ ಅಂಚ ಬಣ್ಣಿ ಪಿಸ್ತಾ. ಹಾ ಪಿಸ್ತಾನಾ ಈ ರೀತಿ ಎಂಕಲ್ನ ಸಾನ್ ಬಾಬಾ ಅರ್ಧ ಇದು ಕ್ಯಾರೆಟ್ ಅಲ್ವಾ ಪಾಡ್ನೇನು. ಹಾ ಇತ್ತೇನೆ ಆಲ್ರೆಡಿ ಹಾಲು ಮಲ್ತಾಂಡ್ ಬೀಜ ಬಾದಾಮ್ ತುಲಿ ತುಲಿ ನೆಕ್ಕೆ ಪಾಡೊಂದಿಲ್ಲ ಇರ್ತದೆ. ಹಾ ಗುದ್ದುನಾ. ಹಾ ಹೊಸ ಸ್ಟೈಲ್ದ ಕ್ಯಾರೆಟ್ ಹಲ್ವ ಎಂಕಲ್ನ ಸಾನ್ ಬಾಬಾ ದತ್ತೆ. ಏ ಯಾವ ಯಾ ಸಾನು ಸಾನು ಏ ಏ ಯಾವ ಇತ್ತ ನಮ್ಮ ತೂ ಪತ್ತಾಗ ಪತ್ತಾಗತ್ತೆ ಬಾಳ ಜೋರು ಗಾಳಿ ಉಂಡು. ಹಾ ಅರೆಂತುರಿ ಪೊಡಿಗೆ ಆಪುಂಡರೆ. ಅಯ್ಯೋ ಪೊತ್ತುಜಿ ಸಾನು ಪೊತ್ತುಜಿ ಎಂಜಿ ದಾದ ಮಾಪುನಿತ್ತನಮ್ಮ ತುಲಿ ತುಲಿ ಆಪುಜಿ ತುಲಿ ಸಾನು ಆಪುಜಿ ಸಾನು ಅಲ್ಲೇ ಅಂಡ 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 ಎಸ್ ಅಂಡ್ ತೂ ಪೋತಂಡು. ಹಾ ಲಕ್ಕಣ್ ಲಕ್ಕಣ್ ದಾದ್ ಲಕ್ಕಣ್ ದಾದ್ ಲಕ್ಕಿಣಿ. ಹಾ ಬತ್ತಂಡ್ ತುಲಗಾಯ್ ಒಂಜಿ ಬಾನಲೆ ದೀತ ಎಂಕುಲು ಈ ಬಾನಲೆಗ್ ಒಂಜಿ ತುಪ್ಪ ಪಾಡ್ಗತ್ತೆ ಸಾನು. ಸರಿ ಕುಲ್ಲೇರು ಇರ್ದ ಅಂಚು ಕುಲ್ದಿನ್ ಇಂಚಿ ಎದುರು ಬಲ್ಲಿ నేను ಪೂರ ಬಿರೌದಿಕ ಎಂಗಲ್ನ ಶ್ಯಾನ್ ಬಾಬಾ ನಂಬರ್ ಆಪುಜಿ ಎಂಕ್ಲೆ ತುಲೆ ಇತ್ತಂಜಿ ತುಪ್ಪ ಪಾಡ್ಗ. ನಮ್ಮ ಕ್ಯಾರೆಟ್ ಹಲ್ವಾಗಂತೆ ತುಪ್ಪ ಜಾಸ್ತಿ ಅಂಚಾದ ತುಪ್ಪನ್ ಪಾಡ್ಗ ಪಾಡುವಾರ ಇರ ರಟ್ಟುಂಡ ದಾದ ರಟ್ಟುಂಡು. ಹಾ ದಾದ ರಟ್ಟುಂಡು ಇದೆಗ್ ತುಲೆ ಅಂತಂಜಿ ಮೂಜಿ ಚಮಚ ಪಾಡುವೆ ನೆಟ್ ತುಪ್ಪ ಸನೋ ಫ್ಯೂಚರ್ ಡೀರಂಗ್ ಮಂತ್ ಕೊರೋಡು ಇಂಚ ಆವತ್ತೆ ಮಲ್ಲಾಯ್ ಬೊಕ್ಕ ಮಲಾಯ್ ಬೊಕ್ಕ ಮಂತ್ ಕೊರ್ಪರಾ. ಹಾ ಜೈ ಇತ್ತ ಅರ್ಧ ಬೀಜ ಬಾದಾಮ್ ಪೂರ ಇಕ್ ಪಾಡ್ದಾರತ್ತ ದಾದ ಅನ್ಪು ದಾದ ಅನ್ಪುಗ. ಓಕೆ ಪಾಡ್ದಾಂಡ್ ಎಂಗಲ್ನ ಸಾನ್ ಬಾಬಾ ಪೂರ ತುಲಿ ನೆತ್ತೊಲೆ ಪಾಡ್ದೀತೇರು ಬೀಜ ಬಾದಾಮ್ ದ್ರಾಕ್ಷಿ ಪೂರ ನಿಂತ ಪೆಜ್ಜೋಡು ಪೆಜ್ಜದ ಪಾಡ್ಲಪ್ಪ ಅದಾಯ ಪಾಡಿ ನೀರು. ಅಯ್ಯೋ ಕ್ಯಾರೆಟ್ ಪಾಡ್ರಜ್ಜಿ ಕ್ಯಾರೆಟ್ ಪಾಡ್ರಜ್ಜಿ ಒಂದು ಮಾತ್ರ ದ್ರಾಕ್ಷಿ ದ್ರಾಕ್ಷಿ ಬೀಜ ಬಾದಾಮ್ ಕ್ಯಾರೆಟ್ ತಪ್ಪುಗ. ನಾನು ಒಂಚೂರು ಎಳ್ಳುಳ್ಳದೆ ತೊಂದೆ ಆಪ್ಷನಲ್ ಬೋರ್ಡದೆ ತೊಂದ್ಲಿ ಇಜಿನ ಮಲ್ಲಿಜ್ಜಿ ಶೋಕ್ ಆಪುಣಂತೆ ಅತ್ತೆ ಸಾನು ತಿನ್ಪೇರು ಕೂಡ ತಿನ್ಪೇನೆ ಆಯ್ತು ಕ್ಯಾರೆಟ್ ತಿನ್ಪಿನತ್ತು ದ್ರಾಕ್ಷಿ ತಿನ್ಪಿನಿ ಮತ್ತೆ ತುಪ್ಪ ಕಾಯಿಂಡು ಸಾನು ತುಪ್ಪ ಕಾಯಿಂಡು ಸಾನು ಒಪ್ಪ ಪುಗೆ ಎಂಕಲ್ ಲಂಚೆ ಬರೋನು ಪೂರ ಪಾಡ್ಗ ಬೀಜ ಬಾದಾಮ್ ದ್ರಾಕ್ಷಿ ಪೂರ ಬೀಜನ ಇಟ್ಟುಂಡು ಪೂರ ಅನ್ಮೂಲು ಪಾಡುವೆ ಬಲ್ಲಿ ಸಾನು ಎಂಗಲ್ಲ ಪುಕ್ಕೇಲ್ ಸಾನ್ ಬಾಬಾ ತುಲೆ ಎಂಗಲ್ಲ ಪುಕ್ಕೇಲ್ ಸಾನ್ ಬಾಬಾ. ಆ ಒಂಜಿ ದಿನ egg egg belt ಮಲ್ದಿ ನಾನು ಒಂಚೂರು ಆಗದೀನಿ ಬೆಚ್ಚ ಅಲ್ತ ಬೊಕ್ಕ ಇಂಚಿನೆ ನಾನು ಸೀರಿಯಸ್ ಆತೀನಿ ಬ್ಯಾಗ್ ರಟ್ಟಿನೇ. ಅಯ್ಯೋ ಪಕ್ಕಡ ಪಕ್ಕಡ ರಟ್ಟಿನಿ ಅಂತೆ ಒಂದು ತೂಲೆ ಐತೆ ತುಲೆ ದ್ರಾಕ್ಷಿ ಮಲ್ಲ ಪಿನ್ ತುಲೆ ಸಾನು ದ್ರಾಕ್ಷಿ ಮಲ್ಲ ಒಂದುಂಡು ದಾದಿ ಸಾನ್ ಪನ್ನೆ ನಮ್ಮೈತೆ ಮಲ್ಪುಂದಾದ ಅತ್ತ ನಮ್ಮೈತೆ ಮಲ್ಪುಂದಾದಿ ಕ್ಯಾರೆಟ್ ಹಲ್ವಾ ಪನ್ನೆ ಕ್ಯಾರೆಟ್ ಹಲ್ವಾ ಬೋಡಿ ತುಲಿ ಶೇಲೆ ತುಲಿ ಎಂಗಲ ಬಾಬದ ಅತ್ತೆ ಶೇಲೆ ಅತ್ತೆ ಶೇಲೆ ರಾಣಿ ಯಬಾ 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 C C C ಉಪ್ಪು ಪುಜ್ಜ ಇಜ್ಜ ಎಡ್ಡೆ ಇರೆ ಉಪ್ಪು ಇಷ್ಟತ ಉಪ್ಪು ಪಾಡ್ರ ಇಜ್ಜಿ ನೆಕ್ ಉಪ್ಪು ಪೂರ ಪಾಡರೆ ಗಿಂಜಿ ಇಂಚಿ ಪಾಡರೆ ಉಪ್ಪು ಪಾಡರೆನೋ. ಹಾ, ಪೋವು ಪೋ. ಆ ಅವೇ ಅವು ಪಾಡಿಯ. ಎಂಕಲ್ನ ಸಣ್ಣ ಬಾಬಾಕೇನು ಡೀಸೆಲ್ ಪಾಡಿಯಾರ ಅಂದ್ ಅವಳು ದೀತಂಡು ಬಾಟಲ್. ಐಕ್ ತುಲೆ ಬೀಜ ಬಾದಾಮ್ ಪುರ ಅಂತೆ ಬ್ರೌನ್ ಒಂಬತ್ತಂಡು. ಸಣ್ಣ ಕ್ಯಾರೆಟ್ ಪಾಡ್ಗ. ಹಾ, ಕ್ಯಾರೆಟ್ ದಾಲ್ ಆಪುಜಿ. ಇದೆಲ್ಲಿ ಬಲಿ ಪಾಡ್ಗ ಬಲಿ. ಇಂಚ ಪಾಡ್ಗನಾ? ಇಂಚ ಪಾಡ್ಗ ಬಲಿ ಬಲಿ. ದಾಗ್ ಇರ್ನೇಟೆ ಅಂತಲೆ ಬಲಿ ಬಲಿ. ಬೀಜ ಬಾದಾಮ್ ಪೂರ ಫ್ರೈ ಆಂಡ್. ಮತ್ತೆ ಕ್ಯಾರೆಟ್ ಪಾಡ್ಗ. ದಾಲ್ ಆಪುಜಿ, ಪಕ್ಕಡೆ ಚಿಲ್ಲಿ ಅವು ಅದೇ. ಇತ್ತ ನಮ್ಮ ಅಶೋಕ್ ಮಂತು ಕ್ಯಾರೆಟ್ ನಂಜಿ ಬೇಪಾಗ. ಪೇರುಂಡು ಸಣ್ಣಲ್ಪ. ಗೈಸ್, ಎಂಗಲ್ಲ ಎಂಗಲ್ಲ ಕುಕ್ ಮಲ್ಪನಾರು, ಕುಕ್ ಮಲ್ಪನಾರು ಅರ್ಧಡು ಲಕೊಂಡ್ ಪೋಯಿರ್ತುಲೇಡಿ. ಉಗೆ ಬರ್ಪುಣು ಆ ಸ್ಟ್ಯಾಂಟಿಡ ಪಾತಿರುವೇರು. ಏ, ಕುಕ್ ಮಲ್ಪರಿಜ್ಜಾ? ಆ ಕ್ಯಾರೆಟ್ ಎಲ್ಲ ಮಲ್ಪರಿಜ್ಜ? ಸಣ್ಣ ಅರ್ಧಡ್ ಲಕೊಂಡ್ ಪೋಯಾರು ಇರು. ಯಬ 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 ಯಬ, ಡ್ಯಾನ್ಸ್ ಡ್ಯಾನ್ಸ್. ಅಯ್ಯಯ್ಯ, ಇರ್ನ ಎಂಚಿನೇ ಕ್ಯಾರೆಟ್ ಎಲ್ಲ ಬೋಲ್ ಬೋಲ್ ಬೇ ಉಂಡು. ಓ, ಎಂಕಲ್ನ ಸಾನ್ ಬಾಬೆ ನಾನು ಬಿಡ್ದು ಪೋಯಿರು. ನಾನು ಯಾನೈತೆ ಒಂದಿನ ಕಂಟಿನ್ಯೂ ಮಲ್ಪೋಡ. ಈರ್ ಬಲ್ಲ ದಾಲ ಆಪುಜಿ ಜಿಗತೆ ಪಾತೇರ್ನು. ಹಾ, ಎಂಚ ಪಲ್ಲೆ ದಿಯೋಜಿಕೆಗ್? ಹಾ, ಅಂಚ. ಯಬ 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 ಯಬ, ಪಿ ಉಷಾ. ಎಂಕುಲು ಇಡೀ ಇಡೀ ಮೂರನೇರ್ದ ಅವರೇ ಅಂತನೆಟ್ಟಂತೆ ಚೂರು ಬೇಯೊಂಬತ್ತಂಡು. ಕೊಂಚ ಸ್ಮ್ಯಾಶ್ ಮಂತೊಂದುಲ್ಲೆ. ಅಂಚನೆ ಇತ್ತಂತೆ ಪೇರ್ ಪಾಡ್ಗ, ಬೆಲ್ಲ ಪಾಡ್ಗನೆ. ಹಾ, ಪೂರ ಪಾಡ್ಗ. ಬೆಲ್ಲ ಲಾಸ್ಟ್ ಪಾಡ್ಗ. ಅವೇ ಬೆಲ್ಲ ಇತ್ತ ಪೆಪ್ಪಿ ಮಾಡುವರಾ? ಹಾ, ಬೆಲ್ಲ ಬೆಲ್ಲ ಬರ್ಚಿ. ಇತ್ತ ಫಸ್ಟ್ ಪೆಪ್ಪಿ ಪಾಡ್ಗ ಬಲ್ಲಿ. ಈಸೆ ಎಂಚಿನ ಬೇಸಲೆ ಪೇರ್ ಪಾಡೊಂದಿಲ್ಲ. ಮಸ್ತ್ ಒಂಜಿ ಲೋಟದ ಪೇರ್ ಪಾಡೊಂದಿಲ್ಲ. ಶೋಕ್ ನನ್ನ ಬಾಯ್ಲ್ ಆವಡ್, ಬಾಯ್ಲ್ ಆವಡತ್ತೆ. ಸಾನು ಜೈ ಪನ್ನೆ. ಎಸ್, ಅಂಚನೆ ಒಂತೆ ಬೆಲ್ಲೆಲ್ಲ ಪಾಡೊಂದಿಲ್ಲ. ನಮ್ಮ ಜೋಕ್ಲೆಗ್ ಶುಗರ್ದ ಬಗತೆ ಬೆಲ್ಲಡೆ ಮಲ್ತ್ಕೊಂಡ ಬೆಟರ್. ಸೊ ಅದಕ್ಕೋಸ್ಕರ ಬೆಲ್ಲನ್ ಪಾಡೊಂದಿಲ್ಲ. ತುಲೆ, ನಮ್ಮ ಕ್ಯಾರೆಟ್ ಹಲ್ವಾ ರೆಡಿ ಆಂಡ್. ಸೊ ಕ್ಯಾರೆಟ್ ಹಲ್ವಾ ಶೋಕಡ್ ಬೇಯ್ದು ರೆಡಿ ಆಂಡ್. ಇನ್ನೇನು ಬೋಡಿ ತಂಡ ಇರೋಂತೆ ಸ್ಮ್ಯಾಶ್ ಮನ್ಪೊಡಿ. ಯಾನ್ ಕಟ್ ಮಂತದ್ದು ದೀನೆಡ್ದಾವರ ಅಂಚ ತುಂಡು ತುಂಡು ಉಂಡು. ಬಟ್ ಓಕೆ, ಮಲ್ಲೆಂಜಿ, ನೋ ಪ್ರಾಬ್ಲಮ್ ಅತ್ತೆ. ಸಾನು, ಇದಾಗಿತ್ತ ಟೇಸ್ಟ್ ಮನ್ಪರೆ ಕೊರ್ಪೆ ಕೊರಡಾ. ಹಾ, ಇರ್ ಕ್ಯಾಮರಾ ತುಲ್ಲೆವ್ಲು. ಓಕೆ, ಈ ಕಡೆ ಪಾಡ್ನಾಗ ಒಂತ ಏಲಕ್ಕಿ ಮಿಸ್ ಮಂತಿತ್ತಾನೆ. ಸೊ ಒಂತ ಏಲಕ್ಕಿಲ್ಲ ಪಾಡ್ದೆ. ಎಂಗಲ ಸಣ್ಣ ಬಗ್ಗ ಚಮಚ ತೇತನ್ ಚಮಚ ಅಂತ ತಿತ್ತು ಬೋದು ಬತ್ತೆ. ಸೊ ತಿತ್ತು ಬೋದು ಬಂದಾಗ ಚಮಚ ಮದತೆ ಬುಡಿಯ ಕೂಡ ಏರ್ ತಿತ್ತು ಬೋಬಿನ್ ಬಂತೆ ಕುಲಿಯ. ಐಕೋಸ್ಕರ ಚಮಚ ಬೋಡ್ಗೆ ಈರ್ ಖೈಟೆ ತಿನ್ನಿ. ಯಾನ್ ಯಾನ್ ಇರೇ ಕೊರ್ಪೆ. ಎಂಚ ಎಂಚ ಉಂಡು ಪನ್ನಿ ತುಲಿ. ಕ್ಯಾರೆಟ್ ಹಲ್ವಾ ಎಂಚ ಇಡಲಿ? ದಾಯೆ ತೆತ್ತಿ ಆಂಬೋಡ ಒಂದು ಟೇಸ್ಟ್ ಅನ್ಪ್ಲೆ. ಏ ಸೋನು, ಇಡಲಿ. ಪೋಲಿ ತಿಂದ್ವಲೆ, ಟೇಸ್ಟ್ ತುದ್ವಲೆ. ಯಮ್ಮಿ. ಪೋಲಿ ಪೋಲಿ. ಟೇಸ್ಟ್ ತುಲೆ. ತುಲೆ ದಿವೆ ಚಿಕ್ಕಿ ತಿನ್ಪೆ ತುಲೆ. ತಿನ್ಪೇನೆ. ತುಲೆ ತುಲೆ. ಎಂಗನ ಸಣ್ಣ ಬಾಬಾ ನೀ ಏತ್ ಬಂದೋಳು ತಿಂತುಲೆ ಮಗ. ಎಂಚ ಉಂಡು ತುಲೆ. ರುಚುಂಡ? ಚೆನ್ನ. ಎಡ್ಡೆಂಡ ಉರ್ತುದು ಉರ್ತುದು. ಉರ್ತುದ. ಉರ್ತುಡ್ದು ತೊಪ್ಪೆ ಎಡ್ಡೆಂಡ. ಒಂದೇನಂತೆ ಫ್ರಿಜ್ ಹಿಡ್ದು ಈ ಬೆಚ್ಚ ಬೆಚ್ಚ ಒಂಜಿ ದೊಂಬುಡು ಬತ್ತು ತಿನ್ನೋಡು. ಹೈ ಪ್ರೋಟೀನ್ ಒಂಜಿ ಕ್ಯಾರೆಟ್ ಅಲ್ವಾ. ನಿಕ್ಲ್ ನೆಟ್ ತೂವೊಡು ತೂಪಿನಾಂಡ ಬೆಲ್ಲ ಉಂಡು, ಬೊಕ್ಕ ತುಪ್ಪ ಉಂಡು, ಕ್ಯಾರೆಟ್ ಉಂಡು, ಮೇಯ್ನ್ ಅದು ಬೀಜ ಬಾದಾಮ್ ಒಂದು ಪೂರ ಸ್ಟ್ರೆಂತ್ ಮಸ್ತ್ ಎಡ್ಡೆ. ಸೊ ನಿಕಲ್ಲ ಜೋಕುಲ್ಲ ಪಿದಾಯಿ ಪೂರ ಪೋದ್ ಬರ್ಪಾರ. ಇಂಚ ಕಾಂಡೆ ಒಂಜಿ ಮಲ್ತೀಲಿ, ಬೊಕ್ಕ ಮಧ್ಯಾಹ್ನ ಬತ್ತದ ಪೂರ ತಿನ್ನೋಲಿ ಅದೇ ಸಾನು. ಚಿನ್ನೋಳಿ. ತಿನ್ಲಿ. ಎಡ್ಡೆಂಡೆ ತಿನ್ಪಾರೆ ತಿಕ್ಕ ತಿನ್ಲಿ. ತಿನ್ಲಿ. ಅಮ್ಮಗ್ ಬೈ ಕೊರ್ಲಿ. ಅಮ್ಮಿ ಭಾರಿ ಶಾಕಂಡು ಉಳಿದ ತಿನ್ನಿ. ಹೌದಾನೆ? ಹಾ, ಈರ ತಿನ್ಪಾರಾ? ಹಾಂ, ಎಂಕೆ ತಿನ್ಪವನಾ? ಈರ್ ತಿನ್ಲಿ, ಸಾನು ತಿನ್ಲಿ. ಎಲ್ಲ ತಿನ್ನೆ. ಯಾಕೆ? ನಾನೇ. ಯಾಚಿ ಪೆಣ್ಣು ತಿನ್ನಿ ಮಗ. ಯಬ್ಬಾ, ಯಾವ ಯಾವ ಇನ್ನಿತ ಕ್ಯಾರೆಟ್ ಹಲ್ವದ ಒಂಜಿ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತನ್ನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಮನ್ಲೆ, ಸಬ್ಸ್ಕ್ರೈಬ್ ಮನ್ಲೆ. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತಂಟ ಸ್ಟೇ ಟ್ಯೂನ್. ಟಾಡಾ, ಬಾಯ್. ಬಾಯ್. ಎಸ್, ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ವಿನಿತಾ ವಿನು ಮೇರ್ ಪಾಡ್ದೇರ್, ಇರನ ಮಗಲನ್ ತುನ ಖುಷಿ ಆಪುಂಡು, ಎನ್ನ ಮಗಲ್ ಎಲ್ಲಿ ಒಪ್ಪುನ ನೆನಪು ಆಪುಂಡು ಬಂದು ಪಾಡ್ದಾರೆ. So thank you, thank you. Support ಮಂತಿನ ನಿಗಲ ಸಪೋರ್ಟ್ ಏಪಲ ಇಂಚನೆ ಒಪ್ಪಡು. ನನ್ನ ನೆಕ್ಸ್ಟ್ ಬ್ಲಾಗ್ ಏರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಡು ತುಕ ಆತನ. ಸ್ಟೇ ಟ್ಯೂನ್, ಟಟ, ಬಾಯ್.